ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ನಿನ್ನಿಗಲೆಗೆ ಒಂಜಿ ಚಿಕನ್ the recipe ಮಲ್ತು ತೋಜೊಂದುಲ್ಲೆ ನೆಕ್ ಯಾನ್ ಪುದರ್ದಿತ ಕ್ವಿಕ್ ಚಿಕನ್ ರೆಸಿಪಿ ಪಂದ್ ಕ್ವಿಕ್ ಪಂಡ ಬೇಗ ಆಪಿನ ಬೇಗ ಆಪುಂಡು ಎರ್ಲ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಪನಂದೆ ಇಲ್ಲಗ್ ನಮನ ಬರ್ಪೆರ್ ಜನ ನಮಕ್ಕೆ ತಿನ್ರೆಗಿಂದು ಮನಸ್ಸು ಆಪುಂಡು ಪಕ್ಕ ಪಕ್ಕ ಮಲ್ಪೋಡು ಆಪುಂಡು ಒಂಜಿ ಚಿಕನ್ ಎಂಚ ಮಲ್ಪುನು ಪಂದ್ ಯಾನಿಗಲೆಗ್ ಇನಿ ಪನೊಂದುಲ್ಲೆ ಇಂಚ ಮಲ್ತರಿಂದಂಡ ಮಸ್ತ್ ಟೇಸ್ಟ್ ಆದ್ಲ ಆಪುಂಡು ಬೊಕ ಬೇಗಲ ಆಪುಂಡು ಪಂದ್ ಅಂಚನೆ ಅನ್ಕೋಡ ಒಂಜಿ ಫಂಕ್ಷನ್ ಪೋಯ ಫಂಕ್ಷನ್ ಪೋಯಿನವ್ಲು ಎಂಕ್ ಕೆಲವೆರ್ ಪಂಡೆರ್ ಇರ್ ರೆಸಿಪಿ ಪೂರ ಮಲ್ಪುವರ್ ಅಂಡ ಇರ್ ಅಟ್ಟಿಲ್ ಮಲ್ಪನ ತೋಜುಜರ್ ಪಂದ್ ಐಕ್ ಕಾರಣ ಇಜ್ಜಿ ಕಾರಣ ನೆಡ್ ದುಂಬುಲ ಪಂತೆ ಅಂಡ ಏನ್ ಪನ್ಪೆ ಕೋಡದ ಎಂಕ್ ಸುಮಾರು ಜನ ಸಬ್ಸ್ಕ್ರೈಬರ್ ತಿಕ್ಕಿಯೆರ್ ಕೆಲವು ಜನ ಸಬ್ಸ್ಕ್ರೈಬರ್ ಆಯೆರ್ ಗೊತ್ತಾಂತಿನಕುಲು ಅಂಚ ಆಯಿನಕಲೆಗ್ಲ ದುಂಬು ಇತ್ತಿನಕಲೆಗ್ಲ ಮಾತ್ರೆಗ್ಲ thanks ಪನ್ಪೆ ಅನ್ಸುರುಟು ಬೊಕ್ಕ ಎಂಕ್ ಅಂಚ ಕಮೆಂಟ್ ಮಲ್ತರ್ ನಿಕುಲು ಪರ್ಸನಲ್ ಆದ್ ಇಂಕ್ ಮಸ್ತ್ ಖುಷಿ ಆಂಡ್ ಆಂಡ ಯಾನ್ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಯಾನ್ ಏಪಲ ಪಂತೆ ಎನ್ನ ಕಿಚನ್ ಒಂತೆ ಕಿನ್ಯ ಉಂಡು ಅವು ಒಂಚೂರು ಎಂಕ್ ಪ್ರಾಬ್ಲಮ್ ಆವೊಂದುಂಡು ಪಂಡ ಯಾನ್ ಅಟ್ಟಿಲ್ ಮಲ್ಪನಗ ತೋಜಿದ್ ನಿಕಲೆಗ್ ಯಾನ್ಲ ತೋಜುಲೆಕ್ಕ ಅಟ್ಟಿಲ್ ಮಲ್ಪರೆ ಒಂಚೂರು ಕ್ಯಾಮ್ರಾ ದೀದ್ ಮಲ್ಪರೆ ಒಂಚೂರು ಪ್ರಾಬ್ಲಮ್ ಆಪುಂಡು ಕೆಲವೆರ್ ಎನ್ನುದಿಪ್ಪೆರ್ ಶ್ರೇಯ ಮಲ್ಪನಗ ಎಂಚ ನೀರ್ ಕಿಚನ್ ತೋಜವರ್ ಪಂದ್ ಶ್ರೇಯ ಮಲ್ಪನ ಯಾನ್ ಕ್ಯಾಮ್ರಾ ಪತ್ತೊಂದಿಪ್ಪು ಅಂಚದ ಅಲ್ಲು ಅಟ್ಟಿಲ್ ಮಲ್ಪನಗ ಎಂಕ್ ಸರಿ ಸೆಟ್ ಆಪಿಲಕ ಯಾನ್ ಕ್ಯಾಮ್ರಾ ಪತ್ತದ್ ಮಲ್ಪೆ ಬೇತೆ ಟೈಮ್ಡ್ ಜೋಕುಲು ಇಲ್ಲಡ್ ಇಪ್ಪುಜೆರ್ ಅದೇನ್ ಒರ್ತಿಪ್ಪನಲ ಎಂಕ್ ರೆಸಿಪಿ ಮಲ್ಪೊಡಾಪುಂಡು ಅದೇನ್ ಟ್ರೈಪಾಡ್ ಯೂಸ್ ಮಲ್ತದ್ ವಿಡಿಯೋ ಮಲ್ತೊಂದಿಪ್ಪು ಅದ ಎಂಕ್ ಬಂಗ ಆಪುಂಡು ಎನ್ನನ್ ತೋಜಾದ್ ಅಟ್ಟಿಲ್ ಮಲ್ಪರೆಗ್ ಅವೇ ಕಾರಣ ಬೊಕ್ಕ ದಾಲ ಇಜ್ಜಿ ಬೊಕ್ಕ ಯಾನ್ ಐಕೋಸ್ಕರ ಯಾನ್ ಇತ್ತೆ ಸುರುಟು ಪಾತೆರುನ್ವೆ ಅಡ್ದು ಬೊಕ್ಕ ಯಾನ್ ಎಂಚ ಅಟ್ಟಿಲ್ ಮಲ್ದೆ ಪನ್ಪೆ ಅವೆನ್ ಯಾನ್ ಎಕ್ಸ್ಪ್ಲೇನ್ ಮಲ್ಪೆ ನಿಕಲೆಗ್ ಎಂಚ ಮಲ್ದೆ ಪಂದಿಲ್ಲ ಅವು ನಿಕಲೆಗ್ ಅರ್ಥ ಆತಿಪ್ಪು ಎನ್ನುವೆನ್ ಅಂಚ ಕಾರಣಕ್ಕೋಸ್ಕರ ಯಾನ್ ಯಾನ್ ಅಟ್ಟಿಲ್ ಮಲ್ಪನಗ ಎನ್ನನ್ ತೋಜಾದ್ ವಿಡಿಯೋ ಮಲ್ಪುಜಿ ಆತೆ ಕಾರಣ ಬೊಕ್ಕ ದಾಲ ಕಾರಣ ಇಜ್ಜಿ ಅವು ಎಂಕೊಂಚೂರು ಕಂಜೆಸ್ಟೆಡ್ ಉಂಡು ಕಿಚನ್ ಮಸ್ತ್ ಪ್ರಾಬ್ಲಮ್ ಆಪುಂಡು ವಿಡಿಯೋ ಪೂರ ಮಲ್ಪನಗ ಜೋಕುಲು ಇತ್ತೆರಡು ಅಂಡಗಲ್ಡ ಪಂದ್ ವಿಡಿಯೋ ಮಲ್ಪೊಲಿ ಅಗುಲು ಏತಗಲ ಇಲ್ಲಡ್ ಇಪ್ಪುಜೆರ್ ಜೋಕುಲು ಶಾಲೆ ಒಂದಿಪ್ಪನಗ ಯಾನ್ ಒರ್ತಿಪ್ಪನ ಜಾಸ್ತಿ ಸರ್ತಿ ಯಾನ್ ರೆಸಿಪಿ ಮಲ್ಪುನು ಅದ ಎಂಕೊಂತೆ ಪ್ರಾಬ್ಲಮ್ ಆಪುಂಡು ಪಂದ್ ಯಾನ್ ಅಂಚ ವಿಡಿಯೋ ಮಲ್ತೊಂದಿಜ್ಜಿ ಬೊಕ್ಕ ಎನ್ನ ವಿಡಿಯೋ ಪೂರ ತೂದು ನಿಕುಲು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಎಂಕೊಂತೆ ಸಪೋರ್ಟ್ ಮಲ್ಪಲೆ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲಿಗೆ ಎನ್ನ ವಿಡಿಯೋಸ್ ಶೇರ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಪನೊಂದುಲ್ಲೆ ಇತ್ತೆ ಯಾನ್ ಇನಿ ಮಲ್ಪುನ ಚಿಕನ್ the quick recipe ಪಂಡ ಪೂರ ಯಾನ್ ಮಸಾಲ ಇಂಚನೆ ರೆಡಿ ಮಲ್ತು ದೀತಿನೇನೆ ಪಾಡೊಂದುಲ್ಲೆ ದಾಲ ಗ್ರೈಂಡ್ ಮಲ್ಪರೆ ಇಜ್ಜಿ ಜ ತಾರೈ ಪಾಡ್ರೆಗ್ ಇಜ್ಜಿ ಗ್ರೇವಿ ಟೈಪುಡೆ ಮಲ್ಪೆ ಅಂಚ ಒಂಜಿ ಸುಲಭಡ್ ಪಂದ್ ಕೊರೊಂದುಲ್ಲೆ ನಿಕಲೆಗ್ ಬೊಕ್ಕ ನಿಕಲೆಗ್ ಅವು ಇಷ್ಟ ಪಂದ್ ಎನ್ನುವೆನ್ ನಿಕುಲು ಅವನ್ನ ಟ್ರೈ ಮಲ್ತುದು ತೂಲೆ ತೂದು ಬೊಕ್ಕ ಎಂಕ್ ಕಮೆಂಟ್ ಮಲ್ಪಲೆ ಇತ್ತೆ ಯಾನ್ ಅವೆನ್ ಎಂಚ ಮಲ್ಪುನು ಪಂದ್ ನಿಕಲೆಗ್ ತೋಜಾವೆ. ಇತ್ತೆ ಇಂಚ ಚಿಕನ್ ಮಲ್ಪರೆಗ್ ಯಾನ್ ಏತ್ ಚಿಕನ್ ಗೆತೊಂದೆನ್ ಪನ್ಪೆ ಒಂಜಿ ಕೆಜಿ ದಾತ್ ಯಾನ್ ಚಿಕನ್ ಗೆತೊಂದೆ ಒಂದು ಚಿಕನ್ ಪೂರ ಕ್ಲೀನ್ ಮಲ್ತುದು ಲುಂಬುದ್ ದೀತೆನ್ ಇತ್ತೆ ಒಂದು ಎಂಚ ಮಲ್ಪುನು ಪಂದ್ ಪನ್ಪೆ. ಫಸ್ಟ್ ಒಂಜಿ ಕಡಾಯಿ ಗೆತೊಂದೆ ಆ ಕಡಾಯಿಗೆ ಒಂತೆ ಎಣ್ಣೆ ಪಾಡ್ದು ಗೆತೊಂದೆ ಹೆಚ್ಚದನೆ ಏಪಲ ಪನ್ಪೆನಿಗಲೆ ಯಾನ್ ತಾರೆದೆಣ್ಣೆ ಜಾಸ್ತಿ ಚಿಕನ್ಗೆ ಯೂಸ್ ಮಲ್ಪೆ ಪಂದ್ ಇತ್ತೆ ಎಣ್ಣೆ ಬೆಚ್ಚ ಆತುಂಡು ಐಕ್ ಒಂಜಿ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡೊಂದುಲ್ಲೆನ್. ಚಿಕನ್ಗೆ ಹೆಚ್ಚಾದ ತಾರದೆಣ್ಣೆನೆ ಟೇಸ್ಟ್ ಕೊರ್ಪಿನಿ ಅಂಚದ ತಾರದೆಣ್ಣೆ ಜಾಸ್ತಿ ಪಾಡ್ನು ಇತ್ತೆ ನೆಕ್ ಪಾಡ್ಯಾನ್ ಬೇರ್ ಸೊಪ್ಪು ಇತ್ತೆ ಒಂದು ರಡ್ಡ್ ಲ ಕಾಯಿದ ಬೊಕ್ಕ ಕಟ್ ಮಲ್ತಿತ್ತಿನ ಯಾನ್ ನೀರುಳ್ಳಿ ಪಾಡೊಂದುಲ್ಲೆ. ಯಾನ್ ನೀರುಳ್ಳಿ ಒಂತೆ ಜಾಸ್ತಿ ಗೆತೊನ್ವೆ ದಾಯೆಗ್ ಪಂಡ ನೆಕ್ ಗ್ರೈಂಡ್ ಮಲ್ತುದು ದಾಲ ಯಾನ್ ಗ್ರೇವಿ ಮಲ್ಪರೆ ಗ್ರೈಂಡ್ ಮಲ್ತುದಲ ಮಸಾಲ ಪಾಡೊಂದಿಜ್ಜಿ ಅಂಚದ ನೀರುಳ್ಳಿ ಒಂತೆ ಜಾಸ್ತಿ ಗೆತೊನ್ವೆ. ಒಂದು ನಿಕಲೆಗ್ ಗ್ರೇವಿ ಅಂಚ ಬೋಡು ಐತ ಮಿತ್ತ್ ನಿಕುಲು ನೀರುಳ್ಳಿ ಗೆತೊನ್ನೆ ಯಾನ್ ಮೂಜಿ ನೀರುಳ್ಳಿ ಕಟ್ ಮಲ್ತುದು ಪಾಡ್ದಿನಿ ನೆಕ್. ಕೆಲವರೆಗ್ ಒಂಚೂರು ಗ್ರೇವಿ ಜಾಸ್ತಿ ಬೋಡಾಪುಂಡು ಬೊಕ್ಕ ಕೆಲವರೆಗ್ ಒಂತೆ ಡ್ರೈ ಜಾಸ್ತಿ ಬೋಡಾಪುಂಡು ಐತ ಲೆಕ್ಕೊಡು ನಿಕುಲು ನೀರುಳ್ಳಿ ಕಟ್ ಮಲ್ತ್ ಪಾಡ್ಲೆ. ಇತ್ತೆ ಖಾರೊಗು ಕಾಯಿ ಮುಂಚಿಲ ಒಂಜಿ 4 ಕಾಯಿ ಮುಂಚಿ ಕಟ್ ಮಲ್ತುದ್ಲ ಪಾಡ್ಯಾನ್ ಒಂದಂತೆ ಸ್ಪೈಸಿ ಇಪ್ಪುಂಡು ಮಸ್ತ್ ಸ್ವೀಟ್ ಟೇಸ್ಟ್ ಇಪ್ಪುಚಿ ನೀರುಳ್ಳಿಲ ಪಾಡ್ದೆ ಅಂಚ ಅದೊಂದು ಸ್ವೀಟ್ ಆರೆ ಬಲ್ಲಿ ಪಂದೆ ಅನ್ನೆಕ್ ಕಾಯಿ ಮುಂಚಿಲ ಕೂಡ ಎಕ್ಸ್ಟ್ರಾ ಕಟ್ ಮಲ್ತುದು ಪಾಡ್ನಿ. ಮಸ್ತ್ ಸ್ವೀಟ್ ಸ್ವೀಟ್ ಇಷ್ಟ ಆಪುಂಡು ಕಾಯಿ ಮುಂಚಿ ಪಾಡೊಡ್ಚಿ ಅವು ಸ್ಕಿಪ್ ಮಲ್ಪಲೆ ಪಾಡೊಡು ಪಂದಿಜ್ಜಿ. ಇತ್ತೊಂದು ಬೇಗ ಫ್ರೈ ಆವಡ್ ಪಂದ್ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ನೀರುಳ್ಳಿಗ್. ನೀರುಳ್ಳಿ ಫ್ರೈ ಮಲ್ಪನ ಏಪಲ ಬೇಗ ಆವಡುಂದಾಂಡ ಐಕ್ ಒಂಜಿ ಚಮಚದಾತ್ ಉಪ್ಪು ಪಾಡೊನ್ಲೆ ನಿಕುಲು ಏತ್ ನೀರುಳ್ಳಿಗೆ ತೊಂದರೆ ಐತ ಲೆಕ್ಕೊಡು ಉಪ್ಪು ಪಾಡೊನ್ಲೆ ಯಾನ್ ಒಂಜಿ ಮೂಜಿ ನೀರುಳ್ಳಿಗೆ ತೊಂದಿನಿ ಅಂಚದ ಒಂಜಿ ಅರ್ಧ ಚಮಚದಾತ್ ಉಪ್ಪು ಪಾಡೊಂಡೆ. ಇತ್ತೆ ನೀರುಳ್ಳಿ ಫ್ರೈ ಆವೊಂದು ಬತ್ತುಂಡು. ಇತ್ತೆ ಫ್ರೈ ಆತಿನ ನೀರುಳ್ಳಿಗೆ ಚಿಕನ್ ಪಾಡೊಂದುಲ್ಲೆ. ಜಾಸ್ತಿದಲ್ಲ ನೀರುಳ್ಳಿ ಕೆಂಪಾಡು ಬಂದಿಜ್ಜಿ ಅದೊಟ್ಟು ಫ್ರೈ ಅಂಡಿಯಾವು. ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪುವರ. ಎಣ್ಣೆಗೆ ಉಪ್ಪುದೆಲ್ಲ ಪಾಡ್ದಿಚ್ಚಿ ಸುರುಟು ನೀರುಳ್ಳಿ ಪಾಡ್ದಿನೇ ಉಪ್ಪು ಉಪ್ಪು ನಾನು ನೆಕ್ಸ್ಟ್ ಪಾಡ್ವೇನೆ. ಇತ್ತೇನೆ ಒಂದೇನು ಮಿಕ್ಸ್ ಮಲ್ತುನು ಅವರ. ಸರಿ ಮಿಕ್ಸ್ ಮಲ್ತುಂಡೆ. ಇತ್ತೆ ಅನ್ನಕ್ಕೆ ಬಾಯಿ ಮುಚ್ಚಿದ್ದು ಒಂಜಿ ಸಿಕ್ಕೆ ಬೇಯ್ಪವೆ. ಚೂರು ಗ್ಯಾಸ್ ಫಾಸ್ಟ್ ದಿದ್ದು ಚಿಕನ್ ಒಂಚೂರು ಒಂಜಿ ಸಿಕ್ಕೆ ಬರ್ರೆ ಬೈ ಮುಟ್ಟ ಬೇಯ್ಪವೆ ಅನ್ನೋದೇನು. ಒಂಜಿ ಸಿಕ್ಕೆ ಬೈದುಂಡು. ಇತ್ತೆ ಅನ್ನಕ್ಕೆ ಒಂಜಿ ಚಮಚದಾತ ಮಂಜುಲ್ದ ಪೊಡಿ ಪಾಡ್ವೇನೆ. ಬೊಕ ನೀರು ಪಾಡ್ದು ಬೇಯರೆ ಬುಡೊಡ್ಚಿ ಅಂತ ಚಿಕನ್ ಸ್ಮೆಲ್ ಬರ್ಪುಂಡು, ಪೊರಲ್ ವಾಸನೆ ಬರ್ಪುಂಡು. ಇತ್ತೇನ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಏನಂತೆ ಸ್ಪೈಸಿ ಅದೇ ಮಲ್ತೊಂದುಲ್ಲೆ ಪಂಡೆ ಅಂಚದ್ದು 2 ಚಮಚದಾತ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಒಂದು ನಿಗುಲ್ ಖಾರ ಎಂಚ ತಿನ್ಪರ ಐತ ಮಿತ್ತು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಖಾರ ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡೊನುಲ್ಲಿ, ಕಮ್ಮಿ ಬೋಡಂಡ ಕಮ್ಮಿ ಪಾಡೊನುಲ್ಲಿ. ಕಾಯಿ ಮುಂಚಿಲ ಅಂಚನೆ ಹೆಚ್ಚು ಕಮ್ಮಿ ಪಾಡೊನ್ಲೆ ನಿಗಲ ಟೇಸ್ಟ್ ಮಿತ್ತು. ಮುಂಚಿದ ಪೊಡಿ ಪಾಡ್ದೈ ಬೊಕ್ಕಲ ಮಿಕ್ಸ್ ಮಲ್ತೊಂಡೆವರ ಚಿಕನ್. ಒಂದು ಬೇಗ ಬೇಯ್ಪುಂಡು ಅಂಚ ಜಾಸ್ತಿ ಪೊರ್ತುಲ ತಾಗುಚಿ ಪಕ್ಕ ಆಪುಂಡು. ಎರ್ಲಿ ಗೆಸ್ಟ್ ಬತ್ತಿನಗಲೆ ಫಟಕ್ಕ ಮಲ್ತದು ಬಲಸೊಲಿ ಬಾಯಿ ದೀಪೆ. ಇತ್ತೆ ಒಂಜಿ ಗ್ಲಾಸ್ ದಾತ ನೀರು ಪಾಡಿಯೆ. ಒಂಜಿ ಸಿಕ್ಕೆ ಬತ್ತಿ ಬೊಕ್ಕ ಮುಂಚಿದ ಪೊಡಿ ಪಾಡ್ದೆ ಬೊಕ್ಕ ಇತ್ತೆ ಬಾಯಿ ಮುಚ್ಚೆ. ಇಪ್ಪಲ ಫಸ್ಟ್ ನೀರು ಪಂಡ ಪೊರಲ್ ವಾಸನೆ ಬತ್ತಿನ ಚಿಕನ್ದ ಟೇಸ್ಟ್ ಹಾಲು ಆಪುಂಡು. ಐಕದ್ ನೀರು ಪಾಡ್ದು ಇತ್ತುಚಿ. ಚಿಕನ್ ಕೊದ್ದಿಯೊಂದ್ಲ ಉಂಡು ಬೊಕ ಒಂತೆ ಬೇಯೊಂದ್ಲ ಬೈತುಂಡ್ರಿ ಸರಿಟ್. ಇತ್ತೆ ಉಪ್ಪು ಪಾಡೊಂದುಲ್ಲೇನ. ಉಪ್ಪು ವರ ಚೆಕ್ ಮಲ್ತೊನ್ನೆ, ಜಾಸ್ತಿ ಬೋಡ ಕಮ್ಮಿ ಬೋಡ ನೀರುಳ್ಳಿಗ್ಲ ಪಾಡ್ದಿತ್ತೆ ಅಂಚದ್ ಚೆಕ್ ಮಲ್ತದ ಬೊಕ್ಕ ಉಪ್ಪು ಪಾಡೊನ್ನೆ. ಒಂಜಿ ಸಿಕ್ಕೆ ಬತ್ತಿ ಬೊಕ್ಕಲ ಉಪ್ಪು ಪಾಡೊಲಿ. ಇತ್ತೇನ ಒಂಜಿ ಚಮಚದತ್ತು ಜೀರಾ ಪೌಡರ್. ಏನು ಓಲ ಮಸಾಲ ಪಾಡ್ನ ಪೊತ್ತುದು ಪೊಡಿ ಮಲ್ದಿನತ್ತು ಪಜ್ಜಿ ಮಸಾಲನೇ ಪೊಡಿ ಮಲ್ತದು ನೆಕ್ ಮಸ್ ಪಾಡೊಂದಿಲ್ಲ. ಇತ್ತೆ ಧನಿಯಾ ಪೌಡರ್ ಪಾಡುವೆ ನೆಕ್ ಒಂಜಿ 2 ಚಮಚದತ್ತು ಧನಿಯಾ ಪೌಡರ್ ಪಾಡೊಂದಿಲ್ಲ. ಒಂದೇನು ಪಜ್ಜಿ ಪೂರ ಮಸಾಲನ ಮಿಕ್ಸಿಡ್ ಪೊಡಿ ಮಲ್ತು ದೀದ್ ಬೊಕ್ಕ ಪಾಡ್ನೊಂದು. ಇತ್ತೆ ಗರಂ ಮಸಾಲ ಒಂಜಿ ಅರ್ಧ ಚಮಚದತ್ತು ಗರಂ ಮಸಾಲ ಪಾಡ್ದೆ. ಮಸಾಲ ಪೂರ ಪಾಡ್ದ ಕೊರ ಮಿಕ್ಸ್ ಮಲ್ತೊನ್ವೆ. ಮಸಾಲ ಪೊತ್ತುದ್ಲ ಪಾಡುಲಿ ಅಂಡ ಹೆಚ್ಚದು ಪೊತ್ತುದು ನಮ್ಮ ಎಣ್ಣೆ ಪಸೆ ಪಾಡ್ದು ಪೊಡಿ ಮಲ್ದಿಯಡ ಒಂತೆ ಪಸೆ ಪಸೆ ಬತ್ತಿಲ ಕಾಪುಂಡು. ಯಾಕೆ ಪಜ್ಜಿ ಮಸಾಲನೆ ಪೊಡಿ ಮಲ್ತು ದೀವೋಡು. ಅಡ್ಬಕ್ಕ ಇಂಚ ಚಿಕನ್ ಏನೆಲ್ಲ ಮಲ್ಪರಿತ್ತಂಡ ಇಜ ವೆಜ್ ರೆಸಿಪಿ ಮಲ್ಪರಿತ್ತಂಡ ಎಡ್ಡೆ ಹಾಪುಂಡು ಪಕ್ಕ ಪಾಡ್ರಿಗ್. ಇಜಿನ ಡ್ರೈ ರೋಸ್ಟ್ ಮಲ್ತದ ಪೊಡಿ ಮಲ್ತು ದಿಂಡಲ ಹಾಪುಂಡು ಎಣ್ಣೆದ ಪಸೆ ಪಾಡ್ರ ಬಲ್ಲಿ. ಇತ್ತೆ ಅನ್ನಕ್ಕೆ 2 ಸಿಮ್ಲಾ ಮಿರ್ಚಿ ಕಟ್ ಮಲ್ತು ಪಾಡ್ದೆ. ಒಂದು ಆಪ್ಷನಲ್ ಎಂಗ್ ಮಸ್ತ್ ಎಡ್ಡೆ ಆಪುಂಡು ಚಿಕನ್ಗೆ ಸಿಮ್ಲಾ ಮಿರ್ಚಿ ಪಾಡ್ಂಡ. ಒಂದು ನಿಗಲಿಗೆ ಇಷ್ಟ ಇತ್ತಂಡ ಪಾಡೊಲಿ, ಇಜ್ಜಿಂಡ ಪಾಡೋಡು ಬಂದಲ್ಲಿ ಇಜ್ಜಿ. ಎಂಕ್ ನೆತ್ತ ಟೇಸ್ಟ್ ಚಿಕನ್ ದೊಟ್ಟು ಮಸ್ತ್ ಲಾಯ್ಕ್ ಆಪುಂಡು. ಐಕ್ ಅದೇನು ಪಾಡ್ತೀನಿ. ಇತ್ತು ಒಂದೊಂದು ಚೂರು ಬಾಡರೆ ಬಿಡ್ಪೆ. ಸಿಮ್ಲಾ ಮಿರ್ಚಿ ಜಾಸ್ತಿ ಅದು ಬೇಯರೆ ಬಲ್ಲಿ, ಜಾಸ್ತಿ ಬೇಯ್ತು ಪೊಂಡಲೆ ಎಡ್ಡೆ ಆಪುಂಡು. ಒಂದು ಚೂರು ಬಾಡ್ದಿಪ್ಪೊಡು ಒಂತೆ ಅಗ್ಗನಾಗ ಇಟ್ಟು ಸೌಂಡ್ ಬರೋಡು ನೆರ್ಕ್ ನೆರ್ಕ ಬಾಯಿಗೆ ಒನ್ನಾಗ ಚೂರು ನೆರ್ಕ್ ನೆರ್ಕ್ ಪಂಡಲ್ಲಿ ನೀವು ಏನೇನಾರು ಗೊತ್ತು ಆವಾಜ್ ಬರೋಡು ಒಂದು ಚೂರು. ಅಂಚ ಆತೆ ಬೇಯ್ಪಾವಡು. ಇತ್ತೆ ಚಿಕನ್ ಬೇಯ್ದಿತ್ತು ನೆನ್ನ ಅಂಚ ಖಾಲಿ ಒಂಚೂರು ಮಿಕ್ಸ್ ಮಲ್ತು ಬಿಡ್ಪೆ ಒಂದಿನ. ತೆತ್ತುಲೆ ನೆಟ್ಟೆ ಅಂದಾಲ ಬೇತೆ ಮಸಾಲ ಕಡೆದು ಪಾಡ್ದಿಜಿ, ಖಾಲಿ ನೀರುಳ್ಳಿ ಪಾಡ್ದಿನಿ. ಚೂರು ಒಂತೆ ಗ್ಲಾಸ್ ನೀರು ಪಾಡ್ಯಾನ ಆತೆ ಪಾಡ್ಗಿನ ಒಂದು ಗ್ರೇವಿ ಟೈಪ್ ಉಡಾಂಡು ಜಾಸ್ತಿ ಪೋಡಂಡು ಅನ್ಪಂಡದ ನೀರುಳ್ಳಿ ಒಂಚೂರು ಜಾಸ್ತಿ ಪಾಡೊಂಡು ಅದ ಒಂಚೂರು ಗ್ರೇವಿ ಜಾಸ್ತಿ ಆಪುಂಡು ಬೊಕ ಧನಿಯಾ ಪೌಡರ್ ಪೂರ ಪಾಡ್ನೆ ಒಂತೆ ದಪ್ಪ ಆಪುಂಡು ಒಂಚದ್ದಲ ಚಿಕನ್ ಒಟ್ರಾಶಿ ಆಪುಂಡು ಎನ್ನೊಡ್ಚಿ ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ ಪಕ್ಕ ಆಪುಂಡು ಅರ್ಜೆಂಟ್ ಅರ್ಜೆಂಟಿಗೆ ಎಲ್ಲ ಗೆಸ್ಟ್ ಬತ್ತಿರಡ ಏನ ಮಲ್ಪೊಡು ಎಂಚ ಮಲ್ಪೊಡು ಟೆನ್ಷನ್ ಮಲ್ಪೊಡು ಅಂದಿಚ್ಚಿ ಒಂದು ಚಿಕನ್ ಒಂಜಿ ಸೈಡ್ ದೀದು 4 ಚಪಾತಿ ಮಲ್ತುಂಡ ಆಂಡ್ ಪಕ್ಕ ಆಪುಂಡು ಪನಂದೆ ಬತ್ತಿನ ಗೆಸ್ಟ್ ನಗಲಿ ಪಂದು ಬತ್ತಿನಗಲೆ ಗಂಡ ಗಮ್ಮತ್ ಮಲ್ಪೊಡು ಆಪುಂಡು ಪನಂದೆ ಎಲ್ಲ ಬತ್ತಿರಂದಂಡ ಅಗಲಿಗೆ ಒಂಜಿ ಚಿಕನ್ ಐಟಮ್ ಮಲ್ಪೊಡೆ ಪಂದಿತ್ತನೆ ಇಂಚವರ ಟ್ರೈ ಮಲ್ತುದು ತುಲೆ ತಿಕ್ಕೊದಿ ಬರೊಂದುಂಡು ಲಾಯ್ಕ್ ಇತ್ತೆ ಎಣ್ಣೆಲ ಪೂರ ಮಿತ್ತು ಬುರ್ದುಂಡು ಚಿಕನ್ ರೆಡಿ ಆವೊಂದು ಬೈದುಂಡು ಇಂಚ ಚಿಕನ್ ರೆಡಿ ಆವೊಂದು ಬನ್ನಗ ನಮ್ಮ ಪಾಡ್ದಿನ ಎಣ್ಣೆ ಪೂರ ಮಿತ್ತು ಬತ್ತು ರೆಡಿ ಅದು ತಿನ್ರೆಗ್ ತಯಾರಾದುಂಡು ತೆನೆಗೆ ಕಟ್ ಮಲ್ತಿತ್ತಿನ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ ಉಂದು ನಿಕಲ ಇಷ್ಟ ಕೊತ್ತಂಬರಿ ಸೊಪ್ಪು ಕೆಲವರು ಇಷ್ಟ ಆಪುಂಡು ಕೆಲವರು ಇಷ್ಟ ಆಪುಜಿ ಹೆಂಗೆ ಮಸ್ತ್ ಎಡ್ಡೆ ಆಪುಂಡು ಅಂಚತೆ ಅನ್ ಚಿಕನ್ ಮಲ್ಪನ ಹೆಚ್ಚಾದ್ ಪಾಡುವೆ ಕೊತ್ತಂಬರಿ ಸೊಪ್ಪು ಇಜ್ಜಿಂಡ ಕಸೂರಿ ಮೆಥಿ ತಂದು ಮಿಕ್ಸ್ ಮಾಡ್ಬೇಕ ಕೊತ್ತಂಬರಿ ಸೊಪ್ಪು ಪಾಡ್ದ ಇಬಕ್ಕ ಮಸ್ತ್ ಟೇಸ್ಟ್ ಆಯ್ನ ಕ್ವಿಕ್ ಚಿಕನ್ ರೆಸಿಪಿಯನ್ನು ರೆಡಿ ಆವೊಂದು ಬೈದುಂಡು ನಿಕುಲೋರ್ ಎಂಚ ಟ್ರೈ ಮಲ್ಪುಲೆ ನಿಕಲ್ ಎಂಚಾಂಡ್ ಬಂದು ಇಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಇತ್ತೆ ಗ್ಯಾಸ್ ಅನ್ನು ಬಂದ್ ಮಲ್ತುದು ಬಾಯಿ ಮುಚ್ಚುವೆ then chapati ದೊಟ್ಟುಗು ಸರ್ವ್ ಮಲ್ತೊಂದುಲ್ಲೆ ಚಿಕನ್ ಎನ್ನ chicken gravy quick chicken gravy ನಿಕುಲೋರ್ ಎಂಚ ಟ್ರೈ ಮಲ್ಪುಲೆ ಓಕೆ ಬಾಯ್.